Bhats family guys, good morning ಮಾತಿರಗ್ಲಾ. ಇನ್ನಿದಾನೆ ನಮ್ಮ ಒಂಜಿ ವೀಡಿಯೋಡು ಪೂಜೆ ತೋಜೊಂದು ಇಜ್ಜೆರು ಎನ್ನೊಂದುಪ್ಪಾರು. ಇನಿ ಸಾನು ಕುಲ್ದೇರ್ತುಲೆ ಸಾನು ಇನಿ ನಿಕ್ಲೆಗ್ ವಿಶ್ ಮಾಡ್ತೇರು. ಅರೆ ಬಾರಿ ಖುಷಿ ಆವೊಂದುಂಡು ಕುಲ್ಲಾರೆ. ಸಾನು ಏ ಏ ಬಂಗಾರಿ ಬಂಗಾರಿ ಹಾಯ್ ಏ. ಗೈಸ್, ಇನಿ ನಿಕ್ಲೆಗ್ ವಿಶ್ ಸಾನ್ವಿ ಮಲ್ತೇರು. ಒಂಚೂರು ಡಿಫ್ರೆಂಟ್ ಆದ್ ವಿಶ್ ಮನ್ಪಾಗ ಒಂದ್ ಯಾನೆ ಯಾನೆ ಬನ್ನಿ ಬಿರೊಡ್ದು ಚ ಬಾಬುಷಿನ್ ತೋಜಾಯಿನ್ ನಿಕ್ಲೆಗ್. ಇನಿ ರಾಮನವಮಿ ಆಂಡ ಎಂಕಲ್ನ ವೀಡಿಯೋ ಬನ್ನಗ ರಾಮನವಮಿ ಪೂರ ಮುಗಿದ ಆದಿಪ್ಪುಂಡು. ಆಂಡಲ ರಾಮನವಮಿಗ್ ಮಾತ್ರೆಗ್ಲ ರಾಮನವಮಿದ ಶುಭಾಶಯ ಪನೊಂದು ಒಂಜಿ ಇತ್ತೆ ಒಂಜಿ ಬಯ್ಯದ ಪೊರ್ತುಗ್ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಇನಿ ರಜೆ, ವ್ಲಾಗ್ ಮಲ್ಪರೆ ಆಯ್ಜಿ. ಅಂಚ ಇತ್ತೆ ಬಯ್ಯ ಒಂಜಿ ಸ್ಟಾರ್ಟ್ ಮಂತ ಸಾನ್ವಿನ ಒಂಚೂರು ವಾಕಿಂಗ್ಲ ತೊಂಪೋಕ ಪಂದ್ ಅಲ್ಪ ಬೊಕ್ಕ ಬಯ್ಯ ಒಂಜಿ ಕಡೆಕ್ ಪೋರಿಂಡು ಗಾಯ್ಸ. ಸಾನಿಂದ ತಂಪೋಕ ಅಲೆಗ್ಲ ಅವು ಫಸ್ಟ್ ಪೋಪಿನ ಅಲ್ಲ ಆ ಕಡೆಕ್. ಸರಿ ಇತ್ತೆ ಒಂಚೂರು ಸಾನಿನ ಒಂಜಿ ವಾಕ್ ಮನ್ಪಾಗ ಅಲ್ಲಿ ನಮ್ಮ ನಾಯಿನ್ ತೂವೊಂದುಲ್ಲೋಲು. ದಾಸು ಅಂಚಿ ಪೋಯೆ ಇನ್ ತೂವೊಂದುಲ್ಲೋಲು. ದಾದ ಚೆನ್ನ ಅಲ್ಲ ದಾಶು ಅಲೆ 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 ಮರ ಬಚ್ಚಿನ ಅನ್ನ ಉಪದ್ರ. ಒಂದು ಒಂದು ಟ್ರೈಪೋಡ್ ದೀತಾನೆ ಅವನು ಹೊರ ನಿಲ್ಕದ ಪೋಯಿ ಇಂಚ. For another time. For another time. Guys, ಎಂಕಲ್ನ walking ಆಂಡ್ ನನ್ನ ಎಂಕಲಿಗೆ ಒಂಜಿ ಪೇರ್ ಬರ್ರೆಂಡು. ಅದಕ್ಕೋಸ್ಕರ ಪೇರ್ ಬರ್ರೆ ಬತ್ತ ಒಂಜಿ ರಪ್ಪ ಒಂಜಿ ಪೇರ್ ಮಲ್ತೊನ್ಗ. ಚಿನ್ನಮ್ಮ ಚಿನ್ನಮ್ಮ ಆಂಡ ಆಂಡ್ ಬದ್ರಿನಿ ಚಿನ್ನಮ್ಮನ ಬದ್ರಿನಿ ಆಂಡಪ್ಪ ಆಂಡ ಆಂಡಪ್ಪ. ಗೈಸ್, ಪೂರ ತಿರ್ಗದು ಬತ್ತದ ಪೂರ ಆಂಡ್ ರಡ್ಡ್ ಜನ ಕ್ಲಾಸ್ ಹಾಕ್ಲಾಂಡ್. ಒಂಜಿ ಮೈಟ್ ಜೋರು ಗಾಳಿ ಬೀಜೊಂದು ಪಿದಾಯಿ ಉಲ್ಲಂತೂ ಫುಲ್ ಶೆಕೆ ಉಂಡು. ಅಡ ಕತ್ತಲ ಬತ್ತನೆ, ಅದಕ್ಕೋಸ್ಕರ ಉಲ್ಲ ಬತ್ತ ತಿಳಿಶಾನ್ ಬಗ್ಗೆ ಅಲ್ಲ ದೊಡ್ಡ ಬಟರ್ ಕೊರ್ದು ಅಭ್ಯಾಸ ಒಂದೇರು. ಅಂಚ ಅಲ್ಲ ಜುಂಬೋಲು ಒಂಜಿ ಅವು ಗೊತ್ತಾಪುಂಡು ಎಂಕಲೆಗ್. ಅದಾಗ ಎಂಕುಲು ದೆತೊನುವ ಒಂಜಿ ಉಲಾಯಿ ಪೋಪುಂಡತೆ. ಅದಾಗ ಇಜಿಂಡ ಕೈಟ್ ಜುಮ್ಮೊಂದೆ ಕುಲ್ಲು ಇರ್ತುಲೆ. ಹಾಂ ದೆ ತಿನ್ನು ತಿನ್ನಪ್ಪ ತಿನ್ನು ತಿನ್ನಿ. ಯಾನೊಂಜಿ ಪೇರ್ ಪರ್ಪೆ ಬೋಡಿ ರೇ ಪೇರು ಒಚ್ಚಿ ಅಂದು ನಿನ್ನೆ ಕೊಡ್ತೀನತ್ತೆ ನಾನು ನಿನ್ನೆ ಕೊಡ್ತೀನತ್ತೆ ನಿನ್ನೆ ಕೊಡ್ತೀನತ್ತೆ. ಪೊಳ್ಳು ಕಾಯ್ತು ತಿನ್ನೆ, ಪೊಳ್ಳು ಕಾಯ್ತು ಅವು ಕಾಯ್ತಿತ್ತಪ್ಪ. ಪೊಳ್ಳು ಕಾಯ್ತು ತಿನ್ನೆಗೆ ಪೊಳ್ಳು ಕಾಯಿ. ಹಾಂ ಶೇನಮನೆ ಪೊಳ್ಳು ಕಾಯಿ ಓಂಡು ಪೊಳ್ಳು ಕಾಯಿ ಪೊಳ್ಳು ಕಾಯ್ತು ಬತ್ಲೆ ಅಂಚ ಪೊಳ್ಳು ಕಾಯ್ತು ಅವಚ್ ಅವಚ್ ಈ ಕಾಯ್ತಿ ನೋಡು. ಹ್ಞೂ ಅಂಚ ತಿತ್ತು ಬೂಂಡೆ ನೀರು ಬೋಡೆ ಬಬ್ಬುಗೆ ನೀರು ಬೋಡೆ ಚಂದ ನೀ ಪಡ್ಲೆ ಅವೇ ನೀ ಪಡ್ಲೆ ಉಂಟೆ ಅಮ್ಮ ಚೇತು. ಹಾಂ ಹಾಂ ನೀ ಪರಡು. ಗಾಯಸ್, ಆಜಿ ತಿಂಗಳು ಬೇಕು ಜೋಕುಲೆಗ್ ಏತ್ಲ ನೀರು ಕೊರೊಲಿ ಕೊರ್ಲೆ ನೀರು. ಇತ್ತಂತೂ ಶೆಕೆಕ್ ಮಸ್ತ್ ಬಾಜಲ ಆಪುಂಡು ಐಕ್ಲೆಗ್ಲ. ಪಾಪ ಐಕ್ಲೆ ಪಂಡ್ರೆ ಅರ್ಪುಜಿಂದ ಆತೆ, ಬಟ್ ಮಸ್ತ್ ಬಾಜಲ ಆಪುಂಡು ಐಕ್ಲೆಗ್. ಅಂಚ ನನ ಗಾಯ್ಸ್, ಇತ್ತ ರಾಜರು ಇನಿ ಬೈದ್ಯರು, ಇನಿ ಬೈದಿನ ಇಜ್ಜಾರು. ಅಂಚ ಅದು ಆರೆ ನಾನು ವೀಡಿಯೋಗೆ ಆ್ಯಡ್ ಮಂತಿದ್ದಿ. ನಾನು ಒಂಜಿ ಫಂಕ್ಷನ್ಗೆ ಪೋರೆಂಡತೆ ಅಂದ್ ಫಂಕ್ಷನ್ಗೆ ಪೋರೆಂಡತೆ. ಅದಾಗ ಆರೆಲ್ಲ ತೊಂಪೊಡ್ಲೆ ಅಂಚದ ಆರು ಬರ್ಪೇರು. ಅದಾಗ ಯಾನ್ ತುಕ ಒಂಜಿ ಇಲ್ಲಾರ್ದ ಅಮ್ಮನಕ್ಲೆಲ್ಲ ತೊಂಪೋರೆಂಡು. ಅಮ್ಮನಕ್ಲು ಬರ್ಪೆ ಅಂತೀರು ಫಂಕ್ಷನ್ಗೆ ಅಂಜ. ಸರಿ ಗೈಸ್, ಇದನ್ನ ರಾಜರು ಬತ್ತಿ ಬೊಕ್ಕ ಎಂಕಲ್ನ ಬರೋ ಪಿದಾರ್ ದಾಯ್ ಬೊಕ್ಕ ಅಲ್ಪ ಲಾಗ್ ನೇನ್ ಪಿರ ಸ್ಟಾರ್ಟ್ ಅನ್ಪೆ. ಹಾಯ್. ಯೂಟ್ಯೂಬ್ ಗಾಯ್ಸ್ ಎಂಕುಲು ಬತ್ತ ಇಡೆಗ್ ಎನ್ನ ವಾಯ್ಸ್ ಏನೊಂದುಂಡು ಇಜ್ಜ ಗೊತ್ತುಜ್ಜಿ ಪದ್ಯ ಒಂದುಂಡು ಪೋಯಿ ದಾರಿ ಕಾಣದಾಗಿದೆ. ಸಾಯಿಬಾಬಾ ಮಂದಿರಾಗ್ ಬತ್ತ ಮೈಕ್ ಕಂದಿಜಿ ಆನಿನಿ ಕುಡಾವೇನ್ ಪೂರ ತುಂಬೊಂಬರಡು ತೈಕೋಸ್ಕರ ಪತ್ತೊಂಬ ಬತ್ತಿಜಿ ಅಂಚ ಜಾಗದಲ್ಲೇ ಬರೋದಿಲ್ಲ ಪೂರ ಎಲ್ಲರು ಕುಟುಂಬ ಸಮೇತ ಪೂರ ಬರೋದಿಲ್ಲ ಅಂಚ ಹೋಯ್ ಗೈಸ್ ಸಾಯಿಬಾಬನಂಜಿ ಸಾಯಿಬಾಬನಂಜಿ ದರ್ಶನ ಆವಡ್ ಅಲ್ತ ಬೊಕ್ಕ ಪಾತೆರ್ ವ್ಯಾನ್ ಪೊಯ್ ರಾಜರು ದಾಲ ಪಾತೆರುವರ ಯಾನಂತೆ ಬೊಲ್ದು ಬೊಲ್ದು ಬರ್ಪೆ ಪಂಡ ಟ್ಯೂಬ್ ಲೈಟ್ ಅಡ್ಡ ಒಂದಿಲ್ಲ. ಇತ್ತಿನ ಕಪ್ಪು ಬರ್ತೀನಿ ಮಾರೆ ಒಂತ ಬಂದುಲ್ಲ ಆತ ಕಪ್ಪು ಮರಂದ ವಿಡಿಯೋ ಬೈದಿನ. For another time. For another time. For another time. ಅದು ಈ ವಿಡಿಯೋದ ಬೇರೆಡೆ ಯಾನ್ ಚಪ್ಪಲ್ ಬುಡ್ತೆ ಪೋತುವೆ ಮರ್ರೆ ಎನ್ನ ಚಪ್ಪಲ್ ಮೂಲೆ. ಗಾಯ್ಸ್ ಪೋದ್ ಬತ್ತ ಒಂಜಿ ಸಾಯಿಬಾಬನ ದರ್ಶನ ಆಂಡ್ ವಿಡಿಯೋ ಎಲ್ಲ ಮಲ್ತೆ ಅಂಚ ಓ ಅಂದೆ ಅಂಚ. ಸರಿ ನನಗೆ ಇಲ್ಲ ಅದು ಬಿಲ್ ಹಾಕ್ಪಿದಾಡ್ನು ಗಾಯ್ಸ್ ಎಂಕಲು ಪೂರ ಬರೋಂದಿಲ್ಲೇರು ರಾಜರು ದುಂಪೋತೇರು ಶಾನು ಶಾನು ನಂಚೂರು ಕನಗೆ ಪ್ರಜ್ಞಾ ಮಸ್ತ್ ಗಾಡಿ ಬರೋಂದುಂಡು. ಚೆನ್ನು ಚೆನ್ನು ನಮ್ಮ ಚಿಕ್ಕಿನ ಕೈಟುಂಡು. ಸರಿ ಗಾಯ್ಸ್ ನಾನೆತ್ತೆ ಪೋಯಿ ಇಲ್ಲ ಪೋಯಿ ಗಾಯ್ಸ್ ನಮ್ಮ ಗಾಡಿ ಮಲ್ಲಾಂಡಲ ಗಾಡಿ ಜಾಗಿಜ್ಜಿ ಅಂತ ಅದಿತ್ತೆ ಜೋಕ್ಲೇನ್ ಮೂರ ಡಿಕ್ಕಿ ಮಾಡೋಡೊಂದಿಲ್ಲ ಮಸ್ತ್ ಮಲ್ಲ ಸಂಸಾರ ಅಂಚ ಅದು ಪೂರ ಬಿರೋಡಿತ್ತೆ ಮಾಡೋಡು ಪೂರ ಅಂತಲೇ ಅಣ್ಣ ಜೋಕುಲು ಈತನ ಈತನ ಜೋಕುಲು ಅಲ್ಲ ಅವಳು ಒಂಜೊಂದು ತುದುನದ ಬಾಬನ್ ಬತ್ತೊಂದು. ಹಾ ಒಂದು ಎಂಚಿನ ಕೋರದ ಗೂಡು ಪಾಡ್ದಿನ ಕೋರಿದಲ ಕೊಲ್ಲಾರ್ ನಿಕುಲು. ನಾನು ಗೋಬುಜಾ ರಾಜರೇ ಗೋಬುಜಾ ಓಜುಂಡ ಬಿರಾಡು ಮುಂಚೆ. ಗೈಸ್, ಪೋದ್ ಬತ್ತ ಸಾಯಿಬಾಬಾ ಮಂದಿರಗ್. ಮುಲ್ಪದಕ್ಲೆ ಹೆಚ್ಚಿನಕ್ಲೆ ಗೊತ್ತುಪ್ಪು. ನಮ್ಮ ಒಂಜಿ ಕಾಳಿಕಾಂಬ ದೇವಸ್ಥಾನದ ತಿಕ್ಕೋಡು ದುಂಬು ತಿಕ್ಕೊಂಡು ಸಾಯಿಬಾಬಾ ಮಂದಿರ. ಅವ್ಲು ರಾಮನವಮಿ ಮಸ್ತ್ ಗೌಜಿ. ಅಂಚ ಐಕೋಸ್ಕರ ಸಾನ್ವಿನ್ಲೆ ತೊಂದು ಪೋದ್ ಬತ್ತ. ಈ ಸತಿ ಸಾನ್ವಿಲ ಫಸ್ಟ್ ಅತೆ, ಐಕೋಸ್ಕರ ಅಲ್ಲ ಒಂಜಿ ಅಲೆಗ್ಲ ಒಂಜಿ ಜನಕಲ್ನ ಒಂಚು ಸೌಂಡು ಬೊಕ್ಕ ಈ ಭಜನೆದ ಸೌಂಡ್ ಪೂರ ಅಭ್ಯಾಸ ಆಪುಂಡು ಪೋಂಡ. ಅಂಚ ಗೈಸ್, ಈ ವಿಡಿಯೋ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಕಮೆಂಟ್ಲ ಮನ್ಪುಲೆ. ಸರಿ ಗೈಸ್, ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. ಟಾಟಾ, ಬಾಯ್.